ನಮಸ್ಕಾರ ಯಾನ ಕತ್ತಲ್ ಸರ್ ಯಾನ ಮಾತ ತುಳುವೇಡೊಂಜಿ ವಿಷಾದ ವ್ಯಕ್ತಪಡಿಸ ಒಂದಿಲ್ಲ ದಾದಗೆಂಡ ಎನ್ನ ಗಾಡಿಡೊಂಜೆಲ್ಲ ಮೂರ್ತಿ ಇತ್ತಿನ ಪಂಜುರ್ಲಿನ ದುಂಬೆ ಮಲ್ಪದಿನ ಅವೇ ನನ್ನ ಪ್ರಸಾದಾಚಾರ್ಯರ ಮಲ್ಪದಿತ್ತೆ ಪ್ರಸಾದಾಚಾರ್ಯ ಕುಡ್ದು ಅವೇ ಪಿರ ಕೊಡ್ತಿತ್ತೆ ಅವೇನಾರು ಸರಿ ಮಲ್ತದ ಕಂತು ಕೊಡ್ತಿದ್ದಾರೆ ಬೊಕ್ಕ ಈ ಬಗೆಟ್ ಅವು ಎಲ್ಲಿ ಪ್ರತಿಕೃತಿ ಅಂದ ಅಲ್ಲ ಮುರಣಿ ಕೆಲವೊಂದು ಘಟನೆ ನಡತಿ ಬೊಕ್ಕ ಎಲ್ಲಿ ಅಂದಲ್ಲ ತಪ್ಪೆ ಮಲ್ಲ ಅಂದಲ್ಲ ತಪ್ಪೆ ಯಾನ ಬೊಕ್ಕೋರೆಗೆ ಪಣಪನ ಎಲ್ಲ ಸರಿಬೋಡು ತಪ್ಪು ಮಲ್ತಂಡೆ ಏರು ಮಲ್ತಲ್ಲ ತಪ್ಪೆ ಈ ಬಗೆಟ್ ಯಾನ ಸಮಸ್ತ ತುಳುವೆರಡ ಈ ಬಗೆಟ್ ಯಾನ ವಿಷಾದ ವ್ಯಕ್ತಪಡಿಸೋದಿಲ್ಲ ಅವನು ಎಂಚ ಮಣ್ತುದಿಲ್ಲ ಅವನ ಅಂಜನೆ ಯಾನ ಅವನ ತೀರ ಕೊರೊಂದಿಲ್ಲ ಬೊಕ್ಕೋ ಅವು ಖಾಲಿ ಎಲ್ಲಿಯ ಪ್ರತಿಕೃತಿ ಮಲ್ಲ ಮುಗದಲ್ಲ ಎಲ್ಲಿಯ ಪ್ರತಿಕೃತಿ ಅಲ್ಲ ಅವು ತಪ್ಪುಂದೆ ಯಾನ ಪರಂದುಲ್ಲ ಅವನ ಅಂಚನೆ ಅವನ ತೀರ ಕೊರೊಂದಿಲ್ಲ ಅವನ ಅವೇ ಯಥಾಸ್ಥಾನಗೆ ಯಾನ ಅವನ ದಿವೊಂದಿಲ್ಲ ಗಾಡಿಡ್ಲ ಅವಿಜ್ಜಿ ಅನ್ನ ಗಾಡಿಡ್ಲ ಅವನ ದಿವೊಂದಿಜ್ಜಿ ಅಂಚಾದ ಮಾತಿರಲ್ಲ ಏರೆಗೆ ಬರ ಬೇಜಾರಾದಿತ್ತುಂಡು ಈ ಬಗೆಟ್ ಕ್ಷಮೆ ಪಡು ಎಂಡ ವಿಷಾದ ಉಂಡು ಬೊಕ್ಕ ವಾಕಾರಣಗಳ ಯಾನವೆನ್ನ ನನದುಂಬುಗ ಅಂಚಿತ್ತಿನ ಕೆಲಸ ಅಂಚಿತ್ತಿನ ಕ್ರಮನ ಇಜ್ಜಿ ಎಂಚಿನೆತ್ತಿನ ಉಡಲ ಜಿಡ್ಡೆಡು ನಮ್ಮ ಸತ್ತುರಿನ ಕುಲ್ಲಾಗ ಈ ಬಗೆಟ್ ಯಾನ ಕೂಡರ ನಿಕಲ್ಡ ವಿಷಾದ ವ್ಯಕ್ತಪಡಿಸುವೆ. ನಮಸ್ಕಾರ. ಈ ಮಾಹಿತಿ ನಿಮಗೆ ಇಷ್ಟವಾಗಿದ್ರೆ ಲೈಕ್ ಮಾಡಿ, ಶೇರ್ ಮಾಡಿ, ಹಾಗೆ ನಮ್ಮ ಕೋಸ್ಟಲ್ ಕನ್ನಡ ಯೂಟ್ಯೂಬ್ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಹೆಚ್ಚಿನ ಅಪ್ಡೇಟ್ಸ್ಗಳಿಗಾಗಿ ಕೋಸ್ಟಲ್ ನೆಟ್ವರ್ಕ್ ಇನ್ಸ್ಟಾಗ್ರಾಮ್ ಪೇಜ್ ಹಾಗೆ ಫೇಸ್ಬುಕ್ ಪೇಜ್ಗೆ ವಿಸಿಟ್ ಮಾಡಿ. ಧನ್ಯವಾದಗಳು.